ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/12/24 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಅಪಾರ ಖುಷಿ ಬೊಕ ನಶೆ ತುಪ್ಪರೆ ದೇಹಾಭಿಮಾನದ ಕಾಯಿಲೆನು ಬುಡ್ದು ಪ್ರೀತಿ ಬುದ್ಧಿದಕ್ಲಾಲೆ ತಮ್ಮ ನಡವಳಿಕೆಯನ್ನು ಸುಧಾರಣೆ ಮಾಡ್ತೊಂಡೆ. ಪ್ರಶ್ನೆ: ವಾ ಜೋಕ್ಲೆಗ್ ಜ್ಞಾನದ ಉಲ್ಟಾ ನಶೆಯರರೆ ಸಾಧ್ಯಜ್ಜಿ? ಉತ್ತರ: ಏರು ಬಾಬನ ಯಥಾರ್ಥವಾದ ತಿರಿಯೊಂದು ನೆನಪು ಮಲ್ಪೆರೋ ಹೃದಯದ ಬಾಬನ ಮಹಿಮೆ ಮಲ್ಪೆರೋ ಏರಿಗೆ ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಉಂಡು ಅಕ್ಲೆಗೆ ಜ್ಞಾನದ ಉಲ್ಟಾ ನಶೆಯರ ಸಾಧ್ಯಜ್ಜಿ. ಏರು ಬಾಬನ ಸಾಧಾರಣವಾದ ತೆರಿವಿರೋ ಅಕ್ಲು ಬಾಬನ ನೆನಪು ಮಲ್ಪೆರೆ ಸಾಧ್ಯಜ್ಜಿ. ನೆನಪು ಮಲ್ತೆರಡ ಬಾಬಾಗ ತಮ್ಮ ಸಮಾಚಾರನು ಅವಶ್ಯವಾದ ಕೊರ್ಪೇರು. ಜೋಕುಲು ತಮ್ಮ ಸಮಾಚಾರನು ತೆರಿಪಾಯ್ಜೇರು ಬಂದಿತ್ತಂಡ ಬಾಬಾಗ ವಿಚಾರ ನಡಪುಂಡು. ಜೋಕುಲು ಒಲ್ಪಲ ಮೂರ್ಛಿತರಂತೋ ಆದಿಜ್ಜರತೆ. ಓಂ ಶಾಂತಿ. ಬಾಬಾ ಕುಳಿತು ಜೋಕುಲೆಗೆ ತೆರಿಪೋಯರು. ಜೋಕುಲೆ ಎರಾಂಡಲ ಪೊಸಬೇರು ಬಣ್ಣಗ ಅಕ್ಲೆಗೆ ಸುರುಕು ಲೌಕಿಕ ಬೊಕ್ಕ ಪಾರಲೌಕಿಕ ರಡ್ಡು ಜನಲ ಬಾಬನ ಪರಿಚಯ ಕೊರ್ಲೆ. ಬೇಹದ್ದದ ಬಾಬಾ ಪಂಡ ಬೇಹದ್ದದ ಆತ್ಮದ ಅಪ್ಪ. ಆ ಲೌಕಿಕ ಅಪ್ಪ ಪ್ರತಿಯೊಂದು ಜೀವಾತ್ಮಗುಲ ಬೇತೆ ಬೇತೆ ಉಪ್ಪೇರು. ಈ ಜ್ಞಾನವನ್ನು ಸಹ ಮಾತೆರ್ಲ ಏಕರಸವಾದ ಧಾರಣೆ ಮಲ್ಪುಜೇರು. ಕೆಲವರು 1%, ಕೆಲವರು 95% ಧಾರಣೆ ಮಲ್ಪೇರು. ಇಂದು ಅಂತೂ ತಿಳುವಳಿಕೆದ ಪಾತೆರಾದುಂಡು ಸೂರ್ಯವಂಶಿ ಚಂದ್ರವಂಶಿ ಮಣತನ ಒಪ್ಪುಣತ್ತೆ. ರಾಜ ರಾಣಿ ಅಂಚನೆ ಪ್ರಜೆಕುಲೆಡ್ಲ ಮಾತ ಪ್ರಕಾರದ ಮನುಷ್ಯರು ಉಪ್ಪೇರು. ಪ್ರಜೆಕುಲು ಪಂಡ ಪ್ರಜೆಕುಲು ಬಾಬಾ ತಿರಿಪೋಯರು. ಇಂದು ವಿದ್ಯೆಯದುಂಡು. ಪ್ರತಿಯೊರೆನಲ ತಮ್ಮ ಬುದ್ಧಿದ ಅನುಸಾರನೇ ಓದುವೆರು. ಪ್ರತಿಯೊರಿಯಗ್ಲ ತಮ್ಮ ತಮ್ಮ ಪಾತ್ರ ತೆಗೆದುಂಡು. ಏರು ಕಲ್ಪದ ಪಿರವುಡು ಏತು ವಿದ್ಯೆಯನ್ನು ಧಾರಣೆ ಮಲ್ಪೇರೋ ಆತನೇ ಇತ್ತೆಲ ಮಲ್ಪೇರು. ವಿದ್ಯಾಭ್ಯಾಸ ಏಪಲ ಮುಚ್ಚುಜಿ. ವಿದ್ಯೆದ ಅನುಸಾರ ಪದವಿಲ ತಿಕ್ಕುಂಡು. ಬಾಬಾ ತೆರಿಪದರು ದುಂಬು ಪೊಯ್ಲಕನೆ ಪರೀಕ್ಷೆ ಉಪ್ಪುಂಡು. ಪರೀಕ್ಷೆ ಇಜ್ಜಂದೆ ಒಂಜಿ ಸ್ಥಾನದ ನನೊಂಜಿ ಸ್ಥಾನಕ್ಕೆ ವರ್ಗಾಯ್ತಾಯರೆ ಸಾಧ್ಯ ಇಜ್ಜಿ. ಐನೆರದವರ ಅಂತಿಮೋಡು ಮಾತಲ ತೆರಿಯುಂಡು. ಆಂಡ ಎಂಕುಲು ಆ ಪದವಿಗೆ ಯೋಗ್ಯ ಆದುಲ್ಲ ಪನ್ಪುನೇನು ಇತ್ತೆಲ ಸಹ ನಿಕುಲು ತೆರಿಯುಂಡ್ರೆ ಸಾಧ್ಯ. ಭಲೆ ಸಂಕೋಚದ ಕಾರಣ ಮಾತೆಲ್ಲ ಕೈನು ತೆರಪೇರು. ಅಂಡ ಎಂಕುಲು ಈ ರೀತಿ ಎಂಚಾಯರೆ ಸಾಧ್ಯ ಪನ್ಪುನೇನು ನಿಕುಲೆ ತೆರಿಯುನುಲಿ. ಆಂಡಲ ಸಹ ಕೈನು ತೆರೆತು ಬಿಡ್ಪೇರು. ಇಂದೆಕ್ಕಲ ಜ್ಞಾನ ಪಂದೆ ಪನ್ಪೇರು. ಬಾಬಾಗ ಅರ್ಥ ಆಪುಂಡು ಮೊಕ್ಲೆಡ್ದಲ ಹೆಚ್ಚಿನ ಬುದ್ಧಿವಂತಿಕೆ ಲೌಕಿಕ ವಿದ್ಯಾರ್ಥಿಲಡಪ್ಪುಂಡು. ಎಂಕುಲು ವಿದ್ಯಾರ್ಥಿ ವೇತನವನ್ನು ಪಡೆಯರೆ ಯೋಗ್ಯ ಆದಿಜ್ಜಿ. ತೇರ್ಗಡೆ ಅಪುಜ ಪನ್ಪುನೇನು ಅಕುಲ ಸಹ ತೆರಿವೇರು. ಶಿಕ್ಷಕರು ಇಂಚಿನೆಲ್ಲ ಓದುವಿರೋ ಐಟು ಎಂಕುಲು ಏತು ಅಂಕವನ್ನು ಪಡೆಪ ಪನ್ಪುನೇನು ತೂವಣುವೆರು. ಎಂಕುಲು ಪಾಸ್ವಿತ್ತ ಅನರು ಆದು ಬುಡ್ಪ ಪಂದು ಪನ್ಪುಜೇರು. ಮುಲ್ಪಂತು ಕೆಲವು ಜೋಕ್ಲೆಡ ಇತ್ತಾಂಡಲ ಬುದ್ಧಿಜ್ಜಿ ಮಸ್ತ್ ದೇಹಾಭಿಮಾನ ಉಂಡು. ಭಲೆ ದೇವತೆಯರ ಬೈದೆರು. ಅಂಡ ಅಂಚಿನ ನಡವಳಿಕೆಯಲ್ಲ ಬೋಡತ್ತೆ. ಬಾಬಾ ತಿರಿಪಯರು ವಿನಾಶಕಾಲಿ ವಿಪರೀತ ಬುದ್ಧಿ ದಯಪಂಡ ನಿಯಮದ ಅನುಸಾರವಾದ ಬಾಬನೊಟ್ಟಿಗೆ ಪ್ರೀತಿ ಇಜ್ಜಿ. ಬಾಬಾ ನಿಕುಲು ಜೋಕ್ಲೆಗೆ ತೆರಿಪಯರು. ಜೋಕ್ಲೆ ವಿನಾಶಕಾಲಿ ವಿಪರೀತ ಬುದ್ಧಿ ದ ಯಥಾರ್ಥ ಅರ್ಥದಾದ ಜೋಕ್ಲೆ ಪೂರ್ಣ ತೆರಿವಣಂದೆತ್ತಂಡ ಕೂಡ ಬೇತಕುಲು ಎಂಚ ತಿರುವೆರು. ಬಾಬನು ನೆನಪು ಮಲ್ಪುನಂತೂ ಗುಪ್ತ ಪಾತೆರಾಂಡು. ಬಾಬಾ ಗುಪ್ತವಾದ ಉಪ್ಪುಜರತ್ತೆ. ವಿದ್ಯೆಡು ನಂಬರ್ವಾರ ಉಪ್ಪೇರು. ಮಾತೆಲ್ಲ ಒಂಜಿ ಸಮನಾದ ಓದುಜೇರು. ನಲ್ಲ ಮೊಕಲು ಎಲ್ಲಿಯ ಜೋಕ್ಲು ಅದುಲ್ಲೇರು ಪಂದು ಬಾಬಾ ತೆರಿವೇರು. ಇಂಚಿನ ಬೇಹದ್ದದ ಬಾಬನು 3-4 ತಿಂಗಳು ಮುಟ್ಟಲು ನೆನಪೇ ಮಲ್ಪುಜೇರು. ಐದವರ ನೆನಪು ಮಲ್ಪೇರು ಪಂದು ಎಂಚ ತೆರಿಯುಂಡು. ಬಾಬಾ ಯಾನ್ ಇಂಚೆಂಚ ನಡತೊಂದುಲ್ಲೆ ವಾ ಸೇವೆ ಮಲ್ಪೆ ಪಂದು ಬಾಬಾಗ ಪತ್ರನು ಬರೀಪುಜೇರು. ಬಾಬಾಗ ಜೋಕುಲ್ನ ಪ್ರತಿ ಬೆರು ಒಲ್ಪಲ ಮೊಕಲಿ ಒಲ್ಪಲ ಮೂರ್ಛಿತರಂತೂ ಆದಿಜ್ಜರತೆ. ಒಲ್ಪಲ ಸೈತು ಪೋತಿಜರತೆ ಬಂದು ಚಿಂತೆ ಉಪ್ಪುನು. ಕೆಲವರಂತೂ ಬಾಬಾಗ ಏತು ಎಡ್ಡೆಡ್ಡೆ ಸೇವಾ ಸಮಾಚಾರ ಅನ್ನೋದು ಬರೆಪೇರು. ಬಾಲೆ ಗೆಂದದು ಪಂದು ಬಾಬಾ ತೆರಿವೇರು. ಸರ್ವಿಸ್ ಮಲ್ಪನ ಜೋಕುಲು ಏಪಲ ಮುಚ್ಚಿದಿಯರೆ ಸಾಧ್ಯ ಇಜ್ಜಿ. ಬಾಬಾ ಅಂತೂ ಬಾಲೆ ಎಂಚೊಪ್ಪುನು ಪಂದು ಪ್ರತಿಯೊಂಜಿ ಬಾಲೆದ ಹೃದಯನ ತೂಪೇರು. ದೇಹಾಭಿಮಾನದ ಕಾಯಿಲೆ ಮಸ್ತ್ ಕಠಿಣವಾದುಂಡು. ಬಾಬಾ ಮುರಳಿಡು ತೆರಿಪೋಯರು. ಕೆಲವರಿಗಂತೂ ಜ್ಞಾನದ ಉಲ್ಟಾ ನಶೆ ಎರಿದು ಬಿಡ್ಕೊಂಡು ಅಹಂಕಾರ ಬತ್ತು ಬಿಡ್ಕೊಂಡು ಕೂಡ ನೆನಪುಲ ಮಲ್ಪುಜೇರು. ಪತ್ರೋನ್ಲ ಬರೆಪುಜೇರು. ಆಯ್ನೆರ್ದವರ ಬಾಬಾ ಎಂಚ ನೆನಪು ಮಲ್ಪೇರು. ನೆನಪುಡ್ದೆ ನೆನಪು ತಿಕ್ಕೊಂಡು ಎತ್ತೆ ನಿಕುಲು ಜೋಕುಲು ಬಾಬನು ಯಥಾರ್ಥವಾದ ತೆರಿದು ನೆನಪು ಮಲ್ಪರು. ಹೃದಯದ ಮಹಿಮೆ ಮಲ್ಪೇರು. ಕೆಲವು ಜೋಕುಲು ಬಾಬನು ಸಾಧಾರಣ ಪಂದ ತೆರಿವೇರು. ಆಯ್ನೆರ್ದವರ ನೆನಪು ಮಲ್ಪುಜೇರು. ಬಾಬಾ ಹೂವೆ ಆಡಂಬರನು ತೊಜ್ಪಾವೇರು. ಭಗವನ್ ವಾಚ ಯಾನ್ ನಿಕಲೆಗ್ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ರ ರಾಜಯೋಗನು ಕಲ್ಪವೆ.
ಅಂಡ ಎಂಕ್ಲು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಯರ ಬೇಹದ್ದದ ಬಾಬರ್ದು ಓದುವ ಬಂದು ನಿಕುಲು ಮಾತ ತಿರುವರು. ಈ ನಸೆತ್ತಂಡ ಸದಾ ಅಪಾರ ಖುಷಿಪ್ಪುಂಡು. ಗೀತೆನು ಓದುನಕುಲು ಭಲೆ ಪನ್ಪೆರು. ಶ್ರೀಕೃಷ್ಣ ಭಗವಾನ್ ವಾಚ ರಾಜಯೋಗನು ಕಲ್ಪವೇ ಬಂದು ಅಂಡ ಅಕ್ಲಿಗೆ ರಾಜ್ಯ ಭಾಗ್ಯನು ಪಡೆಪುನ ಖುಷಿ ಒಲ್ಪೊಪ್ಪುಂಡು. ಗೀತೆನು ಓದುದು ಪೂರ್ಣ ಮಲ್ತೆರು ಪಂದಿತ್ತಂಡ ತಮ್ಮ ತಮ್ಮ ವ್ಯಾಪಾರ ವ್ಯವಹಾರಡು ಪಿದರ್ದು ಪೋಪೆರು. ಎಂಕ್ಲೆಗ್ ಬೇಹದ್ದದ ಬಾಬ ಓದುವಿರು ಬಂದು ಇತ್ತೆ ನಿಕಲ್ನ ಬುದ್ಧಿಡುಂಡು. ಅಕ್ಲಿಗೆ ಈ ರೀತಿ ಬುದ್ಧಿಡು ಬರ್ಪುಜಿ ಐದವಲ ಸುರುಸುರುಕು ಏರೆ ಬರಡು ಅಕ್ಲಿಗೆ ರಡ್ಡು ಜನ ಅಪ್ಪನ ಪರಿಚಯನ ಕೊರಡು. ಪನ್ಲೆ ಭಾರತ ಸ್ವರ್ಗವಾದಿತ್ತಂಡು ಇತ್ತೆ ನರಕವಾದುಂಡು. ಇಂದು ಕಲಿಯುಗವಾದುಂಡು. ಇಂದಕ್ಕೆ ಸ್ವರ್ಗ ಬಂದು ಪನ್ಪೆರಿ. ಸತ್ಯಯುಗೊಟ್ಲ ಅತ್ತ ಕಲಿಯುಗೊಟ್ಲ ಇತ್ತ ಬಂದು ಪಂಡ ಸಾಧ್ಯಜ್ಜಿ. ಎರೆಗಾಂಡಲ ದುಃಖ ಅನಗ ನರಕೊಡುಲ್ಲಿರು ಬಂದು ಪನ್ಪೆರು. ಸುಖೊಪ್ಪುನಗ ಸ್ವರ್ಗಡುಲ್ಲಿರು ಬಂದು ಪನ್ಪೆರು. ದುಃಖಿ ಮನುಷ್ಯರು ನರಕಡುಲ್ಲಿರು. ಎಂಕುಲಂತೂ ಮಸ್ತ್ ಸುಖೊಟುಲ್ಲ ಮಹಲು ಮಹಡಿ ವಾಹನಲು ಮಾತಲ ಉಂಡು. ಎಂಕುಲಂತೂ ಸ್ವರ್ಗಡುಲ್ಲ ಬಂದು ಮಸ್ತ್ ಜನ ಪನ್ಪೆರು. ಸತ್ಯಯುಗ ಕಲಿಯುಗ ಒಂಜೆ ಪಾತೆರ ಬಂದು ತೆರಿವೆರು. ಆಯ್ನೇರ್ದವರ ಸುರುಸುರುಕು ರಡ್ಡು ಜನ ಅಪ್ಪನ ಪಾತೆರನು ಬುದ್ಧಿಡು ಕುಲ್ಲವಡಾಪುಂಡು. ಸ್ವಯಂ ಬಾಬಾ ತಮ್ಮ ಪರಿಚಯನು ಕೊರ್ಪೆರು. ಆರು ಸರ್ವವ್ಯಾಪಿಯರು ಇಂಚ ಸಾಧ್ಯ. ಲೌಕಿಕ ಬಾಬಾಗ ಸರ್ವವ್ಯಾಪಿ ಬಂದು ಪನ್ಪರ. ಇತ್ತೆ ನಿಕುಲು ಚಿತ್ರೋಡು ತೂಪರ್. ಆತ್ಮ ಬೊಕ ಪರಮಾತ್ಮನ ರೂಪ ಅಂತ ಒಂಜೆ ಅದುಂಡು. ಐಟು ವ್ಯತ್ಯಾಸ ಅಂತುಜ್ಜಿ. ಆತ್ಮ ಬೊಕ ಪರಮಾತ್ಮ ಗಾತ್ರ ಇಲ್ಲೆವು ಮಲ್ಲವು ಪುಜೆ. ಮಾತೆರ್ಲ ಆತ್ಮಲು ಆದುಲ್ಲೇರು. ಬಾಬಲ ಸಹ ಆತ್ಮ ಆದುಲ್ಲೇರು. ಆರು ಸದಾ ಪರಮಧಾಮುಡುಪುನ ಕಾರಣ ಅರೆಗೆ ಪರಮಾತ್ಮೆ ಬಂದು ಲೆಪ್ಪೊಡಾಪುಂಡು. ನಿಕುಲು ಆತ್ಮಲು ಎಂಚ ಬರ್ಪುರೋ ಅಂಚೆನು ಯಾನು ಬರ್ಪುಜಿ. ಯಾನ ಅಂತಿಮೊಡು ಈ ಶರೀರುಡು ಬತ್ತದು ಪ್ರವೇಶ ಮಲ್ಪೆ. ಈ ಪಾತೆರನು ಪಿದೈದಕುಲು ತೀರಿಯೊಂಡ್ರೆ ಸಾಧ್ಯಜ್ಜಿ. ಮಸ್ತ್ ಸಹಜ ಪಾತೆರ ಆದುಂಡು. ಕೇವಲ ಅಂತರ ಉಂಡಾತೆ. ಬಾಬಾಗ ಬದಲಾದ ವೈಕುಂಠವಾಸಿ ಕೃಷ್ಣನ ಪುದರ್ನು ಪಾಡ್ದು ಬುಡ್ತಿರು. ಕೃಷ್ಣ ವೈಕುಂಠನು ಬುರ್ದು ನರಕೊಡು ಬತ್ತದು ರಾಜಯೋಗನು ಕಲ್ಪದೇನೆ. ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಮರತದು ಏನು ನೊರೆಯನ್ನು ನೆನಪು ಮಲ್ಪುಲೆ ಬಂದು ಕೃಷ್ಣೆ ಪಂತೇನೆ. ದೇಹದಾರಿನ ನೆನಪೊಡ್ದು ಪಾಪ ಕರ್ಮುಲಿ ಎಂಚ ತುಂಡಾಪುಂಡು. ಕೃಷ್ಣೆ ಅಂತೂ ಒರಿ ಇಲ್ಲೆ ಬಾಲೆ ಅದುಲ್ಲೆ ಬೊಕ್ಕ ಯಾನು ಸಾಧಾರಣ ಮನುಷ್ಯನ ವೃದ್ಧನ ಶರೀರು ಬರ್ಪೆ. ಈ ತೊಂಜಿ ಅಂತರವಂಡು. ಈ ನಂಬರ್ 1 ತಪ್ಪುದ ಕಾರಣನೇ ಮಾತ ಮನುಷ್ಯರು ಪತಿತೀರು ಕಂಗಾಲಾದು ಬಿಡ್ತೀರು. ಯಾನ್ಲ ಸರ್ವವ್ಯಾಪಿಯತ್ತು ಕೃಷ್ಣಲ ಸರ್ವವ್ಯಾಪಿಯತ್ತು. ಶರೀರೋಡು ಆತ್ಮ ಸರ್ವವ್ಯಾಪಿಯಾದುಂಡು. ಎಂಕಂತೂ ಎನ್ನನೆ ಆಯ್ನಂಚಿನ ಶರೀರ ಇಜ್ಜಿ. ಪ್ರತಿಯೊಂಜಿ ಆತ್ಮಗೂ ತಮ್ಮ ತಮ್ಮ ಶರೀರ ಉಂಡು. ಪ್ರತಿಯೊರಿಗಲ ತಮ್ಮ ಶರೀರದ ಮಿತ್ತ ಪುದರ್ ಬರ್ಪುಂಡು. ಆಂಡ ಎಂಕ್ ಶರೀರಲ ಇಜ್ಜಿ ಬೊಕ್ಕ ಎಂಕ್ ಹೂವು ಈ ಶರೀರದ ಪುದರ್ಲ ಇಜ್ಜಿ. ಯಾನಂತೂ ವೃದ್ಧನ ಶರೀರದೇತನು ಆಯ್ನರ್ದವರ ಅಂಬೇರ್ನ ಪುದರ್ನು ಬದಲಾವಣೆ ಮಾಡ್ತಿದ್ದು ಬ್ರಹ್ಮ ಪಂದದೀತೆ. ಎಂಕ್ ಬ್ರಹ್ಮ ಪಂದ ಪುದರಿಜ್ಜಿ. ಏನನ್ನ ಸದಾ ಶಿವ ಪಂದೆ ಪನ್ಪೇರು. ಯಾನೇ ಸರ್ವೇರ್ನ ಸದ್ಗತಿದಾತ ಅದುಲ್ಲೆ. ಆತ್ಮಗು ಸರ್ವೇರ್ನ ಸದ್ಗತಿದಾತ ಪಂದ ಪನ್ಪುಜಿರು. ಏ ಪಾಂಡಲ ಪರಮಾತ್ಮಗ ದುರ್ಗತಿ ಆಪುಂಡೆ. ಆತ್ಮಗು ದುರ್ಗತಿ ಬೊಕ್ಕ ಆತ್ಮಗು ಸದ್ಗತಿ ಆಪುಂಡು. ಇಂದು ಮಾತ ಪಾತೆರಳು ವಿಚಾರ ಸಾಗರ ಮಂತನ ಮಲ್ಪುನ ಪಾತೆರ ಆದುಂಡು. ಇಜ್ಜಿ ಬಂದಿತ್ತನ ಬೇತೆಗಳಿಗೆ ಎಂಚ ತೆರಿಪವರು. ಅಂಡ ಮಾಯೆ ಈತು ಶಕ್ತಿಶಾಲಿಯಾದುಂಡು. ಅವು ಜೋಕುಲ್ನ ಬುದ್ಧಿ ಕೆಲಸ ಮಲ್ಪರೆ ಬುಡುಪುಜಿ. ದಿನೊಟ್ಟು ಬೊರ್ಚಾಂದಿನ ಪಾತೆರೊಡ್ಲ ಸಮಯನು ವ್ಯರ್ಥ ಮಂತು ಬಿಡ್ಪರು. ಬಾಬರ್ದು ದೂರ ಎರೆ ಮಾಯೆ ತೊಂಜಿ ಒತ್ತಾಯ ಮಲ್ಪುಂಡು. ಕೆಲವು ಜೋಕುಲಂತೂ ಪಿದರ್ದೇ ಪೋಪೆರು. ಬಾಬನು ನೆನಪು ಮಲ್ಪಂದೆಪ್ಪುನ ಕಾರಣ ಸ್ಥಿತಿ ಅಚಲ ಅಡೋಲ ಆದುಪ್ಪುಜಿ. ಬಾಬಾ ಕುಡ ಕುಡ ತೆರಿಪ ಉಂತವೆರು ಮಾಯೆ ಬುರುಪೌಂಡು. ಬಾಬಾ ತೆರಿಪೇರು ಜೋಕುಲೆ ಸೋಲುನ ಅನುಭವಿಸುಚ್ಚಿ. ಕಲ್ಪ ಕಲ್ಪ ಇಂದುವೆ ಆದು ಬಿಡುಪುಂಡು. ಓವೇ ಹೊಸ ಪಾತೆರೆಜ್ಜಿ ಮಾಯ ಜೀತೆರು ಅಂತ್ಯೊಡು ಆದು ಬಿಡುಪೇರು. ರಾವಣ ರಾಜ್ಯ ಸಮಾಪ್ತಿ ಆಪುಂಡು ಕುಡ ಎಂಕುಲು ಹೊಸ ಪ್ರಪಂಚಡು ರಾಜ್ಯ ಭಾರ ಮಲ್ಪ. ಕಲ್ಪ ಕಲ್ಪಲ ಮಾಯ ಜೀತ ಆದುಲ್ಲ ಲೆಕ್ಕ ವಿಜ್ಜಂದಿನಾತು ಸರಿ ಹೊಸ ಪ್ರಪಂಚಡು ರಾಜ್ಯ ಭಾರ ಮಲ್ತದ. ಬಾಬಾ ತೆರಿಪೇರು ನಿಕಲ ಬುದ್ಧಿನು ಸದಾ ಬಿಜಿ ಆದು ದಿವಲ್ಲಿ. ಅಪಗ ಸದಾ ಸುರಕ್ಷಿತ ಆದುಪ್ಪರು. ಇಂದೆಕ್ ಸ್ವದರ್ಶನ ಚಕ್ರಧಾರಿಲು ಬಂದ ಪನೊಡಾಪುಂಡು. ಇಂದೆಟಿ ಹಿಂಸೆ ಇಂಚಿನೆತ್ತ ಪಾತೆರೆಜ್ಜಿ. ಬ್ರಾಹ್ಮಣರೇ ಸ್ವದರ್ಶನ ಚಕ್ರಧಾರಿ ಆದುಪ್ಪೇರು. ದೇವತೆಲಿಗೆ ಸ್ವದರ್ಶನ ಚಕ್ರಧಾರಿ ಬಂದು ಪನ್ಪುಜೇರು. ಪತಿತ ಪ್ರಪಂಚದ ರೀತಿ ನೀತಿ ಬೊಕ್ಕ ದೇವತೆಲ್ನ ರೀತಿ ನೀತಿಡು ಮಸ್ತ ಅಂತರ ಉಂಡು. ಮೃತ್ಯು ಲೋಕಡೊಪ್ಪುನಕಲೆ ಪತಿತ ಪಾವನನೆ. ಎಂಕುಲು ಪತಿತೇರನು ಬತ್ತದು ಪಾವನ ಮಲ್ತದು ಪಾವನ ಪ್ರಪಂಚಡು ಲೆತೊಂದು ಪೋಲೆ ಪಂದು ಬಾಬನ್ಲ ಇದ್ದೇರು. ನಿಕಲ ಬುದ್ಧಿಡುಂಡು ಇನಿಕ 5,000 ವರ್ಷದ ಸುರುಕು ಹೊಸ ಪಾವನ ಪ್ರಪಂಚ ಎತ್ತುಂಡು. ಐಕೆ ಸ್ವರ್ಗ ಬಂದು ಲೆಪ್ಪೊಡಾಪುಂಡು. ತ್ರೇತಯುಗಕ್ಕೂ ಹೊಸ ಪ್ರಪಂಚ ಬಂದು ಪನೊಡಾಪುಜಿ. ಬಾಬಾ ತಿರುಪದಿರು ಸತ್ಯಯುಗ ಸುರುತಾದುಂಡು. ಇಂದು ರಡ್ಡನೇ ದರ್ಜೆದವು ಒಂಜೊಂಜಿ ಪಾತೆರುಲ ಮಸ್ತ್ ಎಡ್ಡೆ ಧಾರಣೆ ಮಲ್ಪೊಡು. ಆಯ್ನೆರ್ದವರ ಏರೆ ಬತ್ತದು ಕೇಂಡಲ ಆಶ್ಚರ್ಯಚಕಿತ ಆವುಡು. ಕೆಲವರು ಆಶ್ಚರ್ಯಚಕಿತ ಆಪೆರು. ಅಂಡ ಪುರುಷಾರ್ಥ ಮಲ್ಪೆರು ಅಕ್ಲಿಗೆ ಪುರ್ಸೊತು ಪೂಜೆ ಕೂಡ ಅವಶ್ಯವಾದ ಪವಿತ್ರ ಆವುಡು ಪಂದು ಕೇನುವೆರು. ಈ ಕಾಮ ವಿಕಾರಣೆ ಮನುಷ್ಯರನ್ನು ಪತಿತ ಆದ ಮಲ್ಪುಂಡು. ಐನು ಗೆಂದು ನೆರೆದವರ ನಿಕುಲು ಜಗತ್ತನೆ ಗೆಂದುವರು.
ಅಂಡ ಕಾಮವಿಕಾರ ಅಂಚನೆ ಐನರ್ದವರ ಅಕಲು ಈ ಶಬ್ದನು ಪನ್ಪುಜೆರು. ಕೇವಲ ಮನಸ್ಸನ್ನು ವಶೊಟ್ಟು ದೀವಲ್ಲೇ ಪಂದು ಪನ್ಪೇರು ಅಂಡ ಏಪ ಶರೀರ ಪುಜು ಅಪಗನೆ ಮನಸ್ಸು ತಟಸ್ಥ ಸ್ಥಿತಿ ಟುಪ್ಪುಂಡು. ಒರಿ ಲೆಕ್ಕನೆ ಮನಸ್ಸು ಏಪಲ ತಟಸ್ಥ ಸ್ಥಿತಿ ಟುಪ್ಪು ಬರ್ಪುಜಿ. ದೇಹ ಸಿಕ್ಕುನೆ ಕರ್ಮ ಮಲ್ಪೆರೆಗ ದೈತವರ ಕರ್ಮಾತೀತ ಸ್ಥಿತಿ ಎಂಚೊಪ್ಪರು. ಕರ್ಮಾತೀತ ಸ್ಥಿತಿ ಬಂದು ಪುನಕ್ಕು ಪನುಡಾಪುಂಡು. ಜೀವನಡು ಎತ್ತಿ ಲೆಕ್ಕನೆ ಸೈಪುನವು ಅತ್ತನ ಶರೀರದ್ದು ಭಿನ್ನಾಪನವು. ಬಾಬನಿಗಳಿಗೆ ಶರೀರದ್ದು ಭಿನ್ನಾಪನ ವಿದ್ಯೆಯನ್ನು ಓದವಿರು. ಆತ್ಮ ಶರೀರದ್ದು ಬೇತೆಯಾದುಂಡು. ಆತ್ಮ ಪರಮಧಾಮ ನಿವಾಸಿಯಾದುಂಡು. ಅವು ಶರೀರದ್ದು ಬಂದಾಗ ಆಕಳಿಗೆ ಮನುಷ್ಯರು ಬಂದು ಪನುಡಾಪುಂಡು. ಶರೀರ ತಿಕ್ಕುನನೆ ಕರ್ಮ ಮಲ್ಪೆರೆಗಾದು ಒಂಜಿ ಶರೀರನು ಬುರ್ದು ಕೂಡ ನನಂಜಿ ಶರೀರನು ಕರ್ಮ ಮಲ್ಪೆರೆಗಾದು ದೆತ್ತೊನುಡಾಪುಂಡು. ಏಪ ಶರೀರ ಪೂಜೆ ಅಪಗ ಆತ್ಮ ಸಂಪೂರ್ಣ ಶಾಂತಿ ಡುಪ್ಪುಂಡು. ಮೂಲ ವತನುಡು ಕರ್ಮ ಒಪ್ಪುಜಿ ಸೂಕ್ಷ್ಮ ವತನದ ಪಾತೆರನೆ ಇಜ್ಜಿ ಸೃಷ್ಟಿ ಚಕ್ರ ಮುಲ್ಪನೆ ತಿರುಗೊಂಡು. ಬಾಬಾ ಒಕ್ಕ ಸೃಷ್ಟಿ ಚಕ್ರವನ್ನು ತೆರೆಯೊಂಡ್ರೆಗ್ ಜ್ಞಾನ ಬಂದ ಪನುಡಾಪುಂಡು. ಸೂಕ್ಷ್ಮ ವತನುಡು ಶ್ವೇತ ವಸ್ತ್ರಧಾರಿಲು ಉಪ್ಪುಜೇರು. ಶೃಂಗಾರ ಮಲ್ತುದುಪ್ಪುನ ಕುಲ್ಲ ಇಜ್ಜಿ ನಾಗ ಜಟೆನ್ಲ ಬುರ್ದುಪ್ಪುನ ಶಂಕರಲೆ ಉಪ್ಪುಜೇರು. ಬಾಕಿ ಬ್ರಹ್ಮ ಬೊಕ್ಕ ವಿಷ್ಣುನ ರಹಸ್ಯನು ಬಾಬಾ ತೆರಿಪೊಂದುಪ್ಪುವೆರು. ಬ್ರಹ್ಮೆ ಮುಲ್ಪನೆ ಉಳ್ಳಿರು. ವಿಷ್ಣುನ ರಡ್ಡು ರೂಪಲು ಮುಲ್ಪನೆ ಉಂಡು. ಅವು ಕೇವಲ ಸಾಕ್ಷಾತ್ಕಾರದ ಪಾತ್ರ ನಾಟಕಡುಂಡು. ಐನು ದಿವ್ಯ ದೃಷ್ಟಿದ್ದು ತೂವೊಲಿ ಆದುಂಡು. ವಿಕಾರಿ ಕಣ್ಣುಲೆಗೆ ಪವಿತ್ರ ವಸ್ತು ತೋಜುಜಿ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಅಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನಿಖಲು ಸದಾ ಸುರಕ್ಷಿತ ಆದ ದೀವನ್ರೆ ಬುದ್ಧಿನ ವಿಚಾರ ಸಾಗರ ಮಂತನುಡು ಬ್ಯುಸಿಯಾದ ದೀವನಡಾಪುಂಡು. ಸ್ವದರ್ಶನ ಚಕ್ರಧಾರಿಯಾದ ಉಪ್ಪೊಡಾಪುಂಡು. ಬೊರ್ಚಾಂದಿನ ವಿಚಾರಡು ತಮ್ಮ ಸಮಯನು ಕಳೆಯೊಂಡ್ರೆ ಬಲ್ಲಿ. ರಡ್ಡು ಶರೀರದ್ದು ಭಿನ್ನಾಪುನ ವಾ ವಿದ್ಯೆನು ಬಾಬನೆ ಓದವಿರೋ ಐನು ಓದುಡಾಪುಂಡು. ಮಾಯದ ಒತ್ತಡೊಡ್ಡು ಪಾರಾಯಿರ ತಮ್ಮ ಸ್ಥಿತಿನ ಅಚಲ ಅಡ್ಡಲ ಮಲ್ತೊಂಡುಡಾಪುಂಡು. ವರದಾನ ಬ್ರಹ್ಮ ಬಾಬನ ಸಮಾನ ಲಕ್ಷಣಡು ಕನಪುನಂಚಿನ ಪ್ರತ್ಯಕ್ಷ ಸ್ಯಾಂಪುಲಾದ ಸರ್ವೇರ್ನ ಸಹಯೋಗಿ ಭಾವ. ಎಂಚ ಬ್ರಹ್ಮ ಬಾಬಾ ಸ್ವಯಂನು ನಿಮಿತ್ತ ಉದಾಹರಣೆಯಾದ ಮಲ್ತೇರು. ಸದಾ ಇಂದ್ರಿಯ ಲಕ್ಷಡು ಕನತೇರು. ಓಟೇಸೋ ಅರ್ಜುನ್ ಪಂಡ ನಿಕುಲೆ ಸುರುಕು ಮಲ್ತು ತೊಜ್ಪೋರು. ಇಂದೆರ್ದೇ ನಂಬರ್ 1 ಆಯರು ಅಂಚನೆ ನಿಕುಲ್ ಫಾಲೋ ಫಾದರ್ ಮಲ್ಪುಲೆ. ಕರ್ಮದ ಮೂಲಕ ಸದಾ ಸ್ವಯಂ ಜೀವನಡು ಗುಣಮೂರ್ತಿಯಾಲೆ ಪ್ರತ್ಯಕ್ಷ ಉದಾಹರಣೆಯಾದ ಬೇತಕ್ಲಿಗೆ ಸಹಜ ಗುಣ ಧಾರಣೆ ಮಲ್ಪನೆಟ್ಟು ಸಹಯೋಗ ಕೊರ್ಲೆ. ಇಂದೆಕ್ ಪನುಡಾಪುಂಡು ಗುಣದಾನ. ದಾನದ ಅರ್ಥನೆ ಆದುಂಡು ಸಹಯೋಗ ಕೊರ್ಪುನವು. ಓವಿ ಆತ್ಮ ಇತ್ತೆ ಕೇನುನ ಬದಲು ಪ್ರತ್ಯಕ್ಷ ಪ್ರಮಾಣ ಪ್ರಿಯರ ಇಚ್ಛ ಮಲ್ಪಿರು. ಐನೆರ್ದವರ ಸುರುಕು ಸ್ವಯಂನು ಗುಣಮೂರ್ತಿ ಮಲ್ತೊನ್ಲೆ. ಸ್ಲೋಗನ್ ಸರ್ವೇರ್ನ ನಿರಾಸೆದ ಅಂಧಕಾರನು ದೂರ ಮಲ್ಪುನಂಚಿನಕುಲೆ ಜ್ಞಾನ ದೀಪ ಕಾದುಲ್ಲಿರು. ಅಚ್ಚ ಓಂ ಶಾಂತಿ.